ನಮಸ್ಕಾರ ಫ್ರೆಂಡ್ಸ್, ಸ್ಮಾರ್ಟ್ ಫ್ರೀಕ್ಸ್ ಅಟಿಲ್ದ ಕೊನೆಗೆ ಮಾತರೆಗಳ ಸ್ವಾಗತ. ಇನಿ ಕುಡ್ಡದ ಸ್ಪೆಷಲ್ ಬೊಕ್ಕ ನೀರು ದೋಸೆದ ಬೆಸ್ಟ್ ಕಾಂಬಿನೇಷನ್ ಚಿಕನ್ ಸುಕ್ಕ ಮಲ್ತೊಂದೊಲ್ಲ. ಇನ್ನೇನು ಮಲ್ಪೆರೆ ಬೋಡಾಪುನ ಸಾಮಗ್ರಿಲು: ಬ್ರಾಯ್ಲರ್ ಕೋರಿ 1 kg, ಬ್ಯಾಡಗಿ ಮುಂಚಿ 25 ಇಜಿಂದ ತಪ್ಪು 1 ಕೆತ್ತೆ 1 ಇಂಚ್, ನಕ್ಷತ್ರ ಪೂತ ರಡ್ಡು ತುಂಡು, ಬೆಳ್ಳುಳ್ಳಿ 15 ಮೆಂತೆ 1/4 ಟೀ ಸ್ಪೂನ್, ಜೀರಿಗೆ 1 ಟೇಬಲ್ ಸ್ಪೂನ್, ಕೊತ್ತಂಬರಿ 3 ಟೇಬಲ್ ಸ್ಪೂನ್, ಟೊಮೆಟೊ 1, ಶುಂಠಿ 1 ಇಂಚ್ ಸಣ್ಣ ಮೂರ್ದಿನ, ನೀರುಳ್ಳಿ 3, ಮಂಜಲ್ದ ಪೊಡಿ 1 ಟೀ ಸ್ಪೂನ್, ಪುಳಿ 1 ಲಿಂಬೆ ಪುಳಿ ತಾತು, ಇನ್ನೇನು ನೀರು ಪಾಡ್ದು ದಿವನ್ಲೆ, ತಾರಾಯಿ 1 ಪೆರೆದಿನ, ಕೊತ್ತಂಬರಿ ಸೊಪ್ಪು 1, ರುಚಿಗೆ ಬೋಡ್ತಿನಾತು ಉಪ್ಪು, ತಾರಾಯ್ದ ಎಣ್ಣೆ 2 ಟೇಬಲ್ ಸ್ಪೂನ್. ಸುರುಟು ಸಾಮಾನು ಪೊದುಪುಗ 1 ಪ್ಯಾನ್ ಬೆಚ್ಚಾಯರದಿಲೆ ಐಕ್ ಬ್ಯಾಡಗಿ ಮುಂಚಿ ಪಾಡ್ಲೆ 1/2 ಟೇಬಲ್ ಸ್ಪೂನ್ ತಾರಾಯ್ದ ಎಣ್ಣೆ ಪಾಡ್ದು ಪೊದುಪುಲೆ. ಇತ್ತೆ ಹೀರೆ, ಕೆತ್ತೆ, ಬೆಳ್ಳುಳ್ಳಿ, ಮೆಂತೆ, ನಕ್ಷತ್ರ ಪೂತ ತುಂಡು ಪಾಡ್ದು ಪೊದುಪುಲೆ. ಇತ್ತೆ ಕೊತ್ತಂಬರಿ ಬೊಕ ಜೀರಿಗೆ ಪಾಡ್ದು ಪೊದುಪುಲೆ. ಇನ್ನೇನು ಕೊತ್ತಂಬರಿ ಬೊಕ ಜೀರಿಗೆದ ಪಜ್ಜಿ ಸ್ಮೆಲ್ ಪೋದು ಕಲರ್ ಚೇಂಜ್ ಆಯ್ನೇಟ ಪೊದುಪುಲೆ. ಮಸಾಲ ಚೌಲಿ ಆಯ್ ಬೊಕ್ಕ ಮಿಕ್ಸಿ ಜಾರ್ಗೆ ಪಾಡ್ಲೆ. ಇನ್ನೇನು ಮಂಜಲ್ದ ಪೊಡಿ ಪಾಡ್ದು ಇಂಚ ಸಣ್ಣ ಪೊಡಿ ಮನ್ಪುಲೆ. ಕಡಾಯಿ ಬೆಚ್ಚಾಯರದಿಕ್ಕ ಐಕ್ 2 ಟೇಬಲ್ ಸ್ಪೂನ್ ತಾರಾಯ್ದ ಎಣ್ಣೆ ಪಾಡ್ಗ. ಎಣ್ಣೆ ಬೆಚ್ಚ ಆಯ್ ಬೊಕ್ಕ ಉದ್ದ 3 ದಿನ ನೀರುಳ್ಳಿ ಪಾಡ್ಲೆ. ಇತ್ತೆ ನೀರುಳ್ಳಿ ಚೂರು ಕಲರ್ ಚೇಂಜ್ ಆತಂಡು ಇತ್ತೆ ಟೊಮೆಟೊ ಪಾಡ್ಗ. ರಡ್ಡೆಡ್ದು 3 ನಿಮಿಷ ಬಿಡ್ದು ಕೋರಿ ಪಾಡ್ದು ಸಮ ಮಿಕ್ಸ್ ಮಲ್ಪಲೆ. ಇತ್ತೆ ರುಚಿಗೆ ಬೋರ್ತನಾತು ಉಪ್ಪು ಪಾಡ್ಗ. ಸಣ್ಣ 3 ದಿನ ಶುಂಠಿ ಪಾಡ್ಲೆ ಬೊಕ್ಕ ಸಮ ಮಿಕ್ಸ್ ಮಲ್ಪಲೆ. ಇತ್ತೆ ಉಳಿತ ನೀರು ಪಾಡ್ದು ಪಿರಾ ಮಿಕ್ಸ್ ಮಲ್ಪಲೆ ಬೊಕ್ಕ ಮುಚ್ಚಳ ಮುಚ್ಚಿದು ಹೈ ಫ್ಲೇಮ್ಡ್ 15 ನಿಮಿಷ ಬೇಯ್ಪಾಲೆ. ಚಿಕನ್ ಬೇಯಂದು ಉಪ್ಪುನಗ ನಮ್ಮ ತಾರಾಯಿ ಪೊದುಪುಗ 1 ತವಾದಿದು ಐಕ್ ಪೆರೆದಿನ ತಾರಾಯ್ದ ಪೂ ಪಾಡ್ಲೆ ಬೊಕ್ಕ ಮೀಡಿಯಂ ಫ್ಲೇಮ್ಡ್ ತಾರಾಯ್ದ ಪಸೆ ಪೋಯ್ನೇಟ ಅಂಚನೆ ಚೂರು ಕಲರ್ ಬರ್ಪುನೇಟ ಪೊದುಪುಲೆ. ಇತ್ತೆ ಚಿಕನ್ಗೆ ಪೊಡಿ ಮಂತಿನ ಮಸಾಲ ಪಾಡ್ದು ಸಮ ಮಿಕ್ಸ್ ಮಲ್ಪುಗ. ಪಿರಾ ಮುಚ್ಚಳ ಮುಚ್ಚಿದು ಮೀಡಿಯಂ ಫ್ಲೇಮ್ಡ್ 10 ನಿಮಿಷ ಬೇಯ್ಪಾಲೆ. ನಡುಟು ಕೈಲು ಪಾಡೊಂದು ಉಪ್ಪುಲೆ. ನಾನ್ ಸ್ಟಿಕ್ ಪಾತ್ರೆ ಹತ್ತಂದಾಂಡ ಕಜಿಪು ಅಡಿಕುಲ್ಲುಂಡು. ಇತ್ತೆ ಪೊದುತಿದ್ದಿನ ತಾರಾಯ್ದ ಪೂ ಪಾಡ್ಲೆ ಬೊಕ್ಕ ಎಡ್ಡೆ ಮಿಕ್ಸ್ ಮಲ್ಪಲೆ. ಮಿಕ್ಸ್ ಆಯ್ ಬೊಕ್ಕ ಮುಚ್ಚಳ ಮುಚ್ಚಿದು ಪಿರಾ 4-5 ನಿಮಿಷ ಮೀಡಿಯಂ ಫ್ಲೇಮ್ಡ್ ದೀಲೆ. ಇತ್ತೆ ಮುಚ್ಚಳದೆತ್ತದು ಕೊತ್ತಂಬರಿ ಸೊಪ್ಪು ಬಿರ್ಕಲೆ. ಇತ್ತೆ ನಮ್ಮ ತುಳುನಾಡ್ದ ಸ್ಪೆಷಲ್ ಚಿಕನ್ ಸುಕ್ಕ ರೆಡಿ ಆತಂಡು. ಫ್ರೆಂಡ್ಸ್, ನಿಕ್ಲೆಗ್ ಈ ರೆಸಿಪಿ ಇಷ್ಟ ಆದಿತ್ತಂಡ ಈ ವಿಡಿಯೋನು ಲೈಕ್ ಮಲ್ಪಲೆ. ಅಂಚನೆ ಹೊಸ ರೆಸಿಪೀಸ್ಗೆ ಎಂಕ್ಲನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಮರಪ್ಪಂದೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ. ನಿಕ್ಲನ ಕಮೆಂಟ್ಸ್ಗೆ
ನಮ್ಮ ಕಾತೊಂದು ಉಪ್ಪು ಸೊಲ್ಮೆಲು